ನಮಸ್ತೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಕ್ಲು ನನಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿ ಜನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಬೆಲ್ ಬಟನ್ಲ ಒತ್ತುಲೆ ಬಂತುಲೆ ಆಟಿಡ್ ಕುಲೆಕ್ ಬಲಸುನ ದಾಯೆ ಆಟಿದ ತಿಂಗಳೋಡು ಹಿರಿಯರ್ ನಗ್ಲೆಗ್ ಅಕೆಲಿ ಬಲಸುನ ಪದ್ಧತಿ ದುಂಬುರ್ದೆ ಬತ್ತನವು ಅಂಚಾದು ಜಾಸ್ತಿ ಆದ ತರವಾಡಿ ಇಲ್ಲಲು ಮಾತ ಕುಟುಂಬದಾಗಲಿ ಸೇರ್ದು ಒಂಜಿ ಅಗೆಲು ಬಲಸಬೇರು ಇದು ದಾಯೆ ಪಂಡ ಆಟಿದ ತಿಂಗಳೋಡು ಹಿರಿಯರ್ ನಕ್ಲು ಭೂಮಿಗೆ ಮುಟ್ಟಾದು ಇಪ್ಪುವರಿಗೆ ಇತ್ತೆ ಸೂರ್ಯಗ್ರಹಣ ಚಂದ್ರಗ್ರಹಣ ಅನ್ನಗ ಭೂಮಿಗೆ ಅವು ಎಂಚ ಮುಟ್ಟಾಡಿ ಇಪ್ಪುಂಡ ಅಂಚನೆ ಈ ಆಟಿದ ತಿಂಗಳೋಡು ಹಿರಿಯರ್ ನಕಲು ಮುಟ್ಟಾಡಿ ಇಪ್ಪುವರಿಗೆ ಅಂಚ ಅಕ್ಲೇನು ನೆನೆತ್ತದು ಅಕ್ಲೆಗ್ ಅಗೆಲ್ದ ಸಮ್ಮಾನ ಮಲ್ತದು ಅಕ್ಲೆನ ಆಶೀರ್ವಾದ ದೆತೊನ್ನ ಪನ್ಪೇರು ಅಂಚನೆ ಬುಕ್ಕೊಂಜಿ ಮಾಹಿತಿ ಪ್ರಕಾರ ದಾದ ಪಂಡ ಹಿರಿಯರ್ ನಕ್ಲೆಗ್ ಬಲಸುನ ಪಂಡ ಆಟಿದ ತಿಂಗಳೋಡು ನಮ್ಮ ಕುಟುಂಬದ ಹಿರಿಜಿ ಒಲೆಗ್ ತಿನ್ಪಾಯರ ಬೋಡಾತ್ ಬಲಸುನ ಪನ್ಪೇರು ಪಂಡ ಈ ಆಟಿದ ತಿಂಗಳೋಡು ಒವ್ವೆ ಒಂಜಿ ಕಾರ್ಯಕ್ರಮಲು ಇಜ್ಜಂದೆ ಇತ್ತಿನೆರ್ದಾವರ ಈ ಹಿರಿಜಿ ಒಲೆಗ್ ಮಾಸದ ಕಜಿಪು ತಿನ್ಯರ ಒಂಜಿ ಆಸೆ ಇಪ್ಪುಂಡಿಗೆ ಪಂಡ ಅಪಗ ಇತ್ಯದ ಲೆಕ್ಕ ಈ ಬ್ರಾಯ್ಲರ್ ಟೈಸನ್ ಪಂಡದು ವೆರೈಟಿ ಕೋರಿಲು ಇಜ್ಜಾಂಡು ಅಂಚನೆ ತಿನ್ಯರ ಬೋಡಾಪುನಾತ್ ಸೌಕರ್ಯಲ ಇಜ್ಜಾಂಡು ಅಂಚ ಐನೆರ್ದಾವರ ಹಿರಿಯಕ್ಲೆಗ್ ಈ ಪೊರ್ತುಡು ಒಂಜಿ ಪೊರ್ಲುದ ವನಸ್ಸು ಬಲಸೊಂದಿತ್ತೇರಿಗೆ ತುಲೆ ನಮ್ಮ ತುಳುನಾಡದು ಹಿರಿಯರ್ ನಕ್ಲೆಗ್ ಏತೊಂಜಿ ಗೌರವ ಇತ್ತುಂಡು ಅತ ಅಂಚನೆ ಆಟಿದ ಪಾಲೆದ ಕೆತ್ತೆದ ಕಷಾಯ ಪಂಡ ಎಡ್ಡೆನ ಖಂಡಿತವಾದಲ ಪನ್ಪೆ ಎಡ್ಡೆನೆ ದಾಯ ಪಂಡ ಈ ಪಾಲೆದ ಕೆತ್ತೆದ ಕಷಾಯಡ್ ಏತೋ ರೋಗೊಲೆಗ್ ಮರ್ದು ಉಂಡು ಪಂಡದು ಸೈಂಟಿಫಿಕ್ ಆದು ಪ್ರೂಲ ಆತಡು ಈ ಆಟಿದ ತಿಂಗೊಳ್ಡು ಬರ್ಸದ ನೀರು ಉಂತುದು ಈ ಬ್ಯಾಕ್ಟೀರಿಯಾ ಪೂರ ಉತ್ಪಾದನೆ ಆದು ಜನಕುಲೆಗ್ ಹುಷಾರಿಜ್ಜಂದೆ ಆವೊಂದಿತ್ತನಿಗೆ ಐಕ್ ಬೋಡಾತ್ ಈ ಪಾಲೆದ ಕೆತ್ತೆದ ಕಷಾಯನ್ ಪರೊಂದಿತ್ತೇರು ಪಂಡ ಇತ್ಯದ ಲೆಕ್ಕ ಅಪಗ ಇಂಗ್ಲಿಷ್ ಮೆಡಿಸನ್ ಇಜ್ಜಂಡು ಅತ ಅಂಚಾದು ಆಯುರ್ವೇದಿಕ್ ಆದು ಈ ಮರ್ದನು ಪರೊಂದಿತ್ತೇರು ಅಂಚ ಪಂಡದು ಪಾಲೆದ ಕೆತ್ತೆಡು ಆಟಿ ಅಮಾಸೆದನಿ ಮಾತ್ರ ಮರ್ದು ಇಪ್ಪುನಾನ ಖಂಡಿತವಾದ ಪನ್ಪೆ ಅತ್ತು ದಿನಾಲ ಇಪ್ಪುನಿಗೆ ಆಂಡ ಆಟಿ ಅಮಾಸೆದನಿ ಮಾತ್ರ ಏಪೊಲ ಇಪ್ಪು ನೆರ್ದು ರಡ್ಡು ಪಟ್ಟು ಜಾಸ್ತಿ ಇಪ್ಪುನಿಗೆ ಮುಂದೇನು ಬೊಲ್ಪುಗು ಬೇಗ ಉರ್ಬುಲಿ ಪೋದು ಕಲ್ಲಡು ಗುದ್ದುದು ಕೆತ್ತೆನು ದೆತ್ತೊಂದು ಬರೋಡು ಪನ್ಪೇರು ಅವು ದಾಯ ಪಂಡ ಈ ಮರಕ್ಕೆ ಬೆಚ್ಚ ಮುಟ್ಟ್ಯರ ಬಲ್ಲಿ ಪಂಡ ಸೂರ್ಯನ ಕಿರಣ ಬೂರುಂಡ ಮರ್ದುದ ಪವರ್ ಪೋಪುನಿಗೆ ಇತ್ಯದ ಇಂಗ್ಲಿಷ್ ಮರ್ದುಡ್ಲ ಉಂಡತ ಕೋಲ್ಡ್ ಸ್ಟೋರೇಜ್ ದೀಡೋಡು ಪಂಡದು ಅಂಚನೆ ಉಂದುಲ ಆದಿಪ್ಪು ಬುಕ ಕಲ್ಲಡು ದಾಯ ಗುದ್ದೋಡು ಪಂಡ ಐಕ್ ಕರ್ಬದ ಒವ್ವೆ ವಸ್ತುನು ಮುಟ್ಟ್ಯರ ಬಲ್ಲಿಗೆ ಮುಟ್ಟುಂಡ ಕೆಮಿಕಲ್ ರಿಯಾಕ್ಷನ್ ಆದು ಅವು ವಿಷತ್ತಲೆಕ ಆಪುನ ಸಾಧ್ಯತೆಲ ಹೆಚ್ಚಾದು ಉಂಡುಗೆ ಅಂಚನೆ ಉರ್ಬುಲಿಯೇ ದಾಯ ಪೋವಡು ದಾಯ ಪಂಡ ಯಾನ್ ಎಕಡ್ ಪಂಡೇತ ಐಕ್ ಸೂರ್ಯನ ಕಿರಣ ಬೂರ್ಯರ ಬಲ್ಲಿ ಪಂಡದು ಐಕ್ ಬೋಡಾತ್ ಹಿರಿಯರ್ ನಕ್ಲ ಮಂಡೆ ಖರ್ಚಿ ಉಂದು ದಾದ ಅವು ದಾದ ಪಂಡ ಬೊಲ್ಪುಗು ಬೇಗ ಲಕ್ಕುಜೇರು ಪಂಡದು ಉರ್ಬುಲಿ ಪೋವಡು ಪಂತನ ಉರ್ಬುಲಿ ಪೋವಡಾಂಡ ಏರ್ನಲ ಎದುರುಡೆ ಪೋಯರ ಆಪುಂಡ ಐಕ್ ಬೇಗ ಲಕ್ಕದು ಏರೆಗ್ಲ ಗೊತ್ತಾಯರ ಬಲ್ಲಿ ಪಂಡದು ಅಂಚನೆ ಉರ್ಬುಲಿ ಇತ್ತುಂಡ ನಾಚಿಗೆ ಅತ್ತ ಐಕ್ ಬೋಡಾತ್ ಬೊಲ್ಪುಗು ಬೇಗ ಕತ್ತಲೆಡು ಪೋದು ದೆತ್ತೊಂದು ಬರೋಡು ಪನ್ಪುಣ ಆತೆ ಅತ್ತಂತೆ ಬುಕ ಉರ್ಬುಲಿ ಪೋಂಡ ದಾಲ ಮರ್ದು ಜಾಸ್ತಿ ಆಪುಜಿಗೆ ಬಂತುಲೆ ನನ ಆಟಿ ಕುಲ್ಯರ ದಾಯ ಪೋಪುಣ ಪಂಡದು ತೆರಿಯೋನ್ಗ ಈ ಆಟಿದ ತಿಂಗೋಲು ಪಂಡ ಬ್ಯಾಕ್ಟೀರಿಯಾ ಪುರ ಜಾಸ್ತಿ ಆದು ರೋಗ ರುಜುನೊಲೆಗ್ ಸಾದಿ ಮಲ್ತು ಕೊರ್ಪುಣ ತಿಂಗೋಲು ಅಂಚಾದು ಆಟಿದ ತಿಂಗೋಲ್ಡು ಆನು ಪೊಣ್ಣು ಮಿಲನ ಆಂಡ ಡೆಲಿವರಿ ಟೈಮುಡು ಸುಮಾರು ಸಮಸ್ಯೆಲು ಆಪೆದುಂಡು ಪಂಡದು ಆನು ಪೊಣ್ಣು ಒಂಜೆ ಆಯರ ಬಲ್ಲಿ ಪಂಡದು ಪನ್ಪುಣ ಪಂಡ ಅಪಗ ಇತ್ಯದ ಲೆಕ್ಕ ಒವ್ವೆ ಮರ್ದು ಆವಡು ಇತ್ಯದ ಲೆಕ್ಕ ಐಕ್ ಪರಿಹಾರಲು ಇಪ್ಪೆದುನ ಕಮ್ಮಿ ಅಂಚನೆ ಆಟಿದ ಮಿಲನ ಆದು ಡೆಲಿವರಿ ಟೈಮ್ ನಿಗ್ಲೆಗ್ ಲೆಕ್ಕ ಮಲ್ತು ತೂಲೆ ಸರಿಯಾದ ಸಾಧಾರಣ ಎಡ್ಡೆ ದೊಂಬು ಇಪ್ಪುನ ಪೊರ್ತು ಮಾರ್ಚ್ ಅತಂಡ ಏಪ್ರಿಲ್ ಆಪುಂಡು ಅವು ಕಂಡಪಟ್ಟೆ ಸೆಕೆತ್ತ ಟೈಮ್ ಆ ಪೊರ್ತುಡು ಡೆಲಿವರಿ ಸೂಕ್ತ ಹತ್ತು ಪಂಡದು ಇಂಚ ಮಲ್ತೊಂದಿತ್ತೇರಿಗೆ ಅಂಚನೆ ಪೊಣ್ಣುಗು ಅಪ್ಪೆ ಇಲ್ಲಾಲು ತೆನಸು ತಿಕ್ಲೆಕ ಕಂಡನಿ ಇಲ್ಲಾಲು ತಿಕೆದಿಜಿ ಪನ್ಪುನ ಉದ್ದೇಶಡು ಆಟಿ ಕುಲ್ಯರ ಪೋಪೆದನಾಗಿ ಬಂದುಲೆ ಅಂಚನೆ ಆಟಿಡು ಪತ್ರೊರೆದಾಯ ತಿನ್ಪುನ ಬಂದುಲೆ ಈ ಆಟಿ ಪಂಡ ದುಂಬು ಬಾರಿ ಭಂಗದ ತಿಂಗೋಲಿಗೆ ಅಂಚ ಆ ಪೊರ್ತುಡು ತಿನ್ಯರಗ ದಾಲ ತಿಕೆದನ ಕಮ್ಮಿ ಆಂಡಲ ಬಂಜಿ ದಿಂಜದು ಬದುಕೋಡು ಅತ ಐಕ್ ಈ ಹಿರಿಯರ್ ನಕ್ಲೆಗ್ ಈ ಚೇವುದ ಜೀರ್ಣಶಕ್ತಿ ಕಮ್ಮಿ ಆಪುಂಡು ಪಂಡದು ಗೊತ್ತಿತ್ತುಂಡು ಬಂಜಿಡ್ ಇತ್ತನ ಕರೈಜಿಂಡ ಎಂಚ ಬಡಾಪುನ ಅತ ಅಂಚ ಈ ಮರ ಚೇವುದ ಅಡ್ಡ್ಯ ಪಂಡ ಪತ್ರೊಡೆನು ಮಲ್ತದು ತಿಂದೊಂದಿತ್ತೆರಿಗೆ ಪಂಡ ಮುಂದೇನು ಇತ್ಯದ ಲೆಕ್ಕ ಆಟಿ ಅಮಾವಾಸ್ಯದಾನಿ ಒಂಜಿ ದಿನ ಮಲ್ತದು ತಿನ್ಪೆದನ ಅತ್ತು ಅಂಚನೆ ಚೇವುಲ ಒಂತೆ ಪಾಡ್ನ ಅತ್ತಿಗೆ ಜಾಸ್ತಿ ಆದ ಚೇವು ಪಾಡ್ದು ಐನು ಮಲ್ತೊಂದಿತ್ತೇರು ದಿನಾಲ ಮಲ್ತದು ಬೊಲ್ಪುಗು ಇದೊಂದು ಮಧ್ಯಾಹ್ನದ ಒಂಜಿ ಪೊರ್ತುದ ಒರಿಪಾಬು ಲೆಕ್ಕ ಆಪೆದುನಿಗೆ ಅಂಚಾದು ಈ ಪತ್ರೊಡೆಡು ಒವ್ವೇ ರೀತಿದ ಮರ್ದು ಇಜ್ಜಿಗೆ ಅವು ಬಂಜಿದೇನು ಬೇಗ ಕರಾವಂದೆ ಬಡವು ಕಮ್ಮಿ ಮಲ್ಪು ಲೆಕ್ಕ ಮಲ್ತದು ದಿನ ನೂಕೊಂದು ಇತ್ತುಂಡು ಇಂಚ ನಮ್ಮ ಹಿರಿಯರ್ ನಕ್ಲು ಬಂಗದ ಒಟ್ಟಿಗೆ ಐಕ್ ಪರಿಹಾರಲ ನಾಡೊಂದು ಇತ್ತೇರು ಅತ ಇಂಚ ನಿಕ್ಲೆಗೆ ಈ ಆಟಿದ ಕ್ರಮೊತ್ತೆಲನ ಬಗ್ಗೆ ಗೊತ್ತಾಂಡು ಪಂಡದು ಗಿರತೊಂಡೆ ಅಂಚಾದ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪುಲೆ.
ಅಂಚನೆ ಶೇರ್ ಮಲ್ಪುಲೆ ಬುಕ್ಕ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸೊಲ್ಮೇಲು ಬಂದುಲೆ.